ಮಸ್ತ್ ಥ್ಯಾಂಕ್ಸ್ ಲೈಕ್ ಬಂಡ ವೀಕೆಂಡ್ ಅದೇ ನಂಗೆ ವೀಕೆಂಡ್ ಸೊ ವೀಕೆಂಡ್ ದಬ್ಬಗ ಹೆಂಗ್ ಗೊತ್ತು ಪ್ರತಿಯೊಬ್ಬರಿಗೆಲ್ಲ ಫ್ಯಾಮಿಲಿ ಒಂಜಿ ಟೈಮ್ ಹೋಗ್ಕೊಂಡು ಬಿದೆ ಹೋಗ್ಕೊಂಡು ಆಯ್ತಾ ನಡುಟ್ಲ ಒಂಜಿ ತುಳು ಕಲಾವಿದರಿಗೆ ತುಳು ಟೆಕ್ನಿಷಿಯನ್ಸ್ಗೆ ಅಂಚನೆ ತುಳು ಭಾಷೆಗೋಸ್ಕರ ನಿಖಲು ಒಂಜಿ ಟೈಮ್ ಮಲ್ತು ಬತ್ತಿನೇಗೆ ಅನ್ ಸುರುಕಾದ್ರಿಗೆ ತರತಕ್ಕ ಧನ್ಯವಾದ ಬಂದ್ರೆ ಸೊ ಎಂಕಲ ರಾಪಟ ರಾದ್ ಇತ್ತೆ ಬಂತು ಬ್ಯಾಡ್ ಅಂಡ್ ಬಂತು ಉಂಟುದು ಸೊ ವಿ ಆರ್ ವೆರಿ ಹ್ಯಾಪಿ ವಿತ್ ದ mammoth response we are getting from Bahrain. So again I would like to say thank you. And Rapata the ಬಗ್ಗೆ ಪನೋಡಿತಂದ್ರೆ definitely it's going to be a new experience. ನಮ್ಮ ತುಳು ಫಿಲ್ಮ್ ನಮ್ಮ ಹೆಂಚಿನ ದುಮ್ಮು ತಗೊಂಡು ಬೈದ ಸಾಧಾರಣ ಒಂದು ಹೊಸ ರೀತಿಯಲ್ಲಿ ಒಂದು ಸಿನಿಮಾ ಮನ್ಪೂಡ್ ಒಂದು ಬಂದಿದೆ. Just not comedy, but there should be a message, there should be action, there should be so it's a new experience. Please watch Rapata like a new kind of a film. And definitely you will get connected. And prati onji namma film the scene la it is very much connected. So please watch the film carefully and totally into it. And definitely you will love the cinema in the last. So thank you so much. Nikul maatarla battade englege support maltine ek. So once again thank you. And Sachin Shetty has done the camera work. Monday kujali jinala camera work workshop malde. So maatarla tulle please nikle ishta anandanda film the last ಗೆ ನಿಖಲ್ ಒಂದು ಜೋರ್ ದೆಂಕ್ಲೆ ಒಂದು ತಾಟಿ ದಿಕ್ಕಣಂದಾಂಡ ಮಸ್ತ್ ಖುಷಿ ಆಗ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಕಲ್ಮಶ ಇದ್ದಂಗೆ ನನ್ನ ಪುಣ್ಯನ್ನು ಪಡೆದುಕೊಳ್ಳುತ್ತಾರೆ ಅಕ್ಕಡಿಗೆ ಇದ್ದನ್ನೆಲ್ಲ ಫಸ್ಟ್ ಪುಣ್ಯನೇ ಕೊಡ್ದು ನಮ್ಮನ್ನು ಮಲ್ಲ ಮಂತಿನಂಚಿಂದ ಅರ್ಜುನ್ ಮಕ್ಕಳು ಸೊ ಅದಕ್ಕೆ ಡೆಡಿಕೇಟ್ ಮಾಡ್ತಂದ್ರೆ ಈ ಸಿನಿಮಾನ ಈ ಫಿಲ್ಮ್ ಮಂತಿನಂಚಿಂದ ಮೇಜರ್ ಉದ್ದೇಶನೇ ಒಂದು ದಾದ ಅಂದುಕೊಂಡ ನಮ್ಮ ತುಳು ಸಂಸ್ಕೃತಿಯಲ್ಲಿ ನಮ್ಮ ತುಳು ನಾಡಲ್ಲಿ ನಮ್ಮ ಸಂಸ್ಕೃತಿ ಮಸ್ತ್ ಮಲ್ಲ ಇನ್ನಿಕ್ಲು ನಮ್ಮ ತುಳುವೇರು ಗುರ್ತಬತ್ತು ನಮ್ಮ ಹಿರಿಯಕ್ಲೆ ಕೊರ್ಪಿನ ಮರ್ಯಾದೆ ಸೊ ಆ ಮರ್ಯಾದೆ ನಮ್ಮ ಜೋಕ್ಲೆ ಕಲ್ಪೋಡು ದಾದ ಅಂದುಕೊಂಡ ನಂಕಲ್ ಒಂಜತ್ತು ದಿನ ಪ್ರಾಯ ನಮಕ್ ನಮ್ಮ ಜೋಕುಲ್ ಎದುರು ನಮ್ಮ ಹಿರಿಯಾಕ್ಲೆ ನೆಂಚ ತೂಪನ ಅಂಚನೆ ನಮ್ಮ ಜೋಕುಲ್ ನಮ್ಮ ತೂಪ ಅಂತ ಪಂಪಿನ ಮೆಸೇಜ್ ಕೊಡೋಗೋಸ್ಕರ ಈ ರಾಪಟ ಫಿಲ್ಮ್ ಅಂತ ಸೊ ನಿಕ್ಲಿಗೆ ಇಷ್ಟ ಆಯ್ತು ನಾನು ಏನು ಸೊ ಎಂತ ಖುಷಿ ಕಾಲು ಕಾಮಿಡಿ ಅಂದಾಗ ಜನರು ಬಂದ್ರೆ ಕಾಲು ಕಾಮಿಡಿ ಮಾಡಿ ಕಾಲು ತೆಲ್ತೀನಿ ಅದು ಬೂರಿನ ಲಕ್ಕಿನಿ ತೆಲ್ತೀನಿ ಬೋಯ್ನಿ ಆಂಡ ನಮ್ಮ ತುಳು ಫಿಲ್ಮ್ ದಾದಂಗ ಒಂದು ಮೆಸೇಜ್ ನಮ್ಮ ಜನಕ್ಲೆಗೆ ಕೊರೋನಾ ಪಂಪಿನ ದೃಷ್ಟಿ ಇನ್ನೇನು ಮಲ್ದ ಸೊ ಈಗ ಪರ್ಸನಲಿ ನಿಮಗೆ ಮನಸ್ಸಿಗೆ ಈಗ ಕೊಡ್ತೀನಿ ಅಂಚಿನ ಮೆಸೇಜ್ ಇಷ್ಟು ಆವಾಗ ರಾಪಟ ಕಟ್ಟಗ ನಮ್ಮ ನಿಮಗೆ ಪರ್ಸನಲಿ ಈಗ ಕೊಡ್ತೀನಿ ಅಂಚಿನ ಮೆಸೇಜ್ ಈ ಫಿಲ್ಮ್ ಇಷ್ಟ ಆಗಿತ್ತು ನನ್ನ ದಯಮಂತ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಜೊತೆಗೆ ಬಂದೆ ಅಂಚೆನೆ ಈ ಫಿಲ್ಮ್ ಕೂಡ ಒಂಜಿ ಎಂಕಲ್ನ ಸಿನಿಮಾಗೆ ರಾಪಟ ಗಿತ್ತು ನಂದಾಂಡ ನನಾತ ಎಡ್ಡೆಡ್ಡ ಫಿಲ್ಮ್ ಎಂಚನೆ ಮಂತು ಒಂಜಿ ಹೊಸ ಟೈಪ್ ಮಾತಾಡಿನ ಸಿನಿಮಾ ಮಾತೆಲ್ಲ ಬೈಲಿನ ಹಾಕ್ಲಿಕ್ಕೆ ಸಿನಿಮಾ ಇಷ್ಟ ಆಗುತ್ತೆ ನಂದಾಂಡ ಮನಸ್ಸು ಇಷ್ಟ ಆದಿತ್ತು ನಾನು ಈಗ ಕೊಡ್ತೀನಿ ಮೆಸೇಜ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾಡ ಯಾನ್ ಒಂಜಿ ರೆಡ್ ಮೂಜಿ ಬಂತ ಅಂಚಿ ಮೋನೆ ಬಾರ್ದು ನಿಕ್ಲೆ ಏತು ಜೋಡು ರಾಪಟ ಅಂದು ಬೊಡ್ಡ ಬಾಡೋರ ಆತ ಇಂಕ ಖುಷಿ ಆದ ನೆನ್ನುವ ತಿರುಗುವ 1 2 3 ರಾಪಟ ಥ್ಯಾಂಕ್ ಯು ಸೋ ಮಚ್ and let's keep this message in mind ನಮ್ಮ ಹಿರಿಯಾಗ್ಲೆ ನಮ್ಮ ಎಂಚ ತೂಪನ ಅಂಚನೆ ಜೋತು ನಮ್ಮ ತೂಪ ಅಂದ್ಬಿನ and I dedicate this one to my amma energy thank you Thank you.